ನಮ್ಮ ಬದುಕುಡು ಬೇನೆ ಕಷ್ಟ ಸುಖ ಒತ್ತಡ ಖುಷಿ ಒಂದು ಮಾತ ಒಂಜಿ ನಾಣ್ಯದ ರಡ್ಡು ಮೋನೆಲಿತ್ತಿಲೆಕ. ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ವಿಡಿಯೋ ಪಾಸಿಟಿವ್ ಆಯ್ನ ಎನರ್ಜಿ ನಿಗಲೆ ಕೊರ್ಪುನ ಮುಖಾಂತರ ಸ್ಟಾರ್ಟ್ ಮಲ್ಪುಗ ಶುರು ಮಲ್ಪುಡೆಯನ್. ಮನುಷ್ಯಗು ಕಷ್ಟ ಬೇನೆ ಒತ್ತಡ ಏತೇ ಭಂಗ ಬತ್ತುಂಡಲ ಫಲ ತಿಕ್ಕಂದಿನ ಪಗ ಕಷ್ಟದ ಮಿತ್ತು ಕಷ್ಟ ಬರೊಂದೇ ಇತ್ತುಂಡ ಆ ಕೊನೆ ಗಳಿಗೆಡು ನೆನಪಾಪುನೇ ದೇವೆರು ಅರೆನು ನಂಬುದು ಹಾಳಾತಿನಕುಲು ಇಜ್ಜೆರು. ಮನುಷ್ಯ ಮಾತೆಲ್ಲ ಕಳೆಯೊಂದು ಮಾನಸಿಕವಾದ ಕುಗ್ಗಿ ಬೊಕ್ಕ ಕಷ್ಟಡೇ ಮುರ್ಕುದುಪ್ಪುನಗ ದುಂಬು ಸಾದಿ ತೋಜ ನೆನಪಗ ದೇವೆರೆನ್ನು ನೆನಪು ಮಲ್ತೊನ್ನೆ ನಿಕಲೆ ಗೀತೆ ಯಾನು ಕೆಲವೊಂಜಿ ಪನ್ಪೆ ಕೇಂದೆ. ನಮ್ಮ ಜೀವನಡು ಹಾಳಾಯಿನ ಸಂದರ್ಭ ಬನ್ನಗ ವಾ ವ್ಯಕ್ತಿಲ ನಮ್ಮೊಟ್ಟು ಉಪ್ಪುಜೇರು. ಆ ದೇವೆರು ಮಾತ್ರ ನಮ್ಮ ಕಷ್ಟ ಸುಖ ರಡ್ಡು ಸಮಯಡ್ಲ ನಮ್ಮ ಕೈ ಪತ್ತದು ಕಾಪುನು. ಆರು ನಮಕ್ ದಾದ ಬೋಡ ಅವೆನು ಮಾತೆಲ್ಲ ಕೊರ್ಪುಜೇರು ಆಂಡ ನಮಕ್ ದಾದ ಅಗತ್ಯ ಉಂಡ ಅವೆನು ಕೊರರೆ ಮರಪುಜೇರು. ದೇವೆರು ಕೆಲವು ಸರ್ತಿ ನಮ್ಮನ್ನು ಸಮಸ್ಯೆಲೆದ ನೀರಿಡು ಪಾಡೊಲಿ ಆಂಡ ಅವು ನಮ್ಮನ್ನು ಮುರ್ಕಾವರೆ ಅತ್ತು ಬದಲಾದು ನಮ್ಮನ್ನು ನನಲಾತ್ ಸ್ವಚ್ಛ ಮಲ್ಪರೆ. ನಮ್ಮನ್ನು ಏರೇ ಪ್ರೀತಿ ಮಲ್ಪಡು ಅಥವಾ ದ್ವೇಷ ಮಲ್ಪಡು ಮಾತ್ರ ಅರೆಗು ನಮ್ಮ ದಾದ ಅಂದು ಗೊತ್ತುಂಡು. ಆರು ಮಾತ್ರ ನಮ್ಮನ್ನು ತೀರ್ಮಾನ ಮಲ್ಪರೆ ಸಾಧ್ಯ. ನಮ್ಮ ಜೀವನಡು ದದಾಂಡಲ ವಿಷಯ ನಡತೊಂದಿತ್ತುಂಡ ಆಯ್ತ ಅಂತ್ಯ ನಕಾರಾತ್ಮಕ ಆಪುಜಿ ಏಪಲ ಸಕಾರಾತ್ಮಕ ಅಂತ್ಯೊಡೇ ಉಪ್ಪುನು. ಆಂಡ ಕೆಲವರ ಆ ಸಂದರ್ಭಗೂ ನಕಾರಾತ್ಮಕ ಅಂದು ಮನಸ್ಸಿಗೆ ಆಂಡಲ ದುಂಬೊಂಜಿ ದಿನ ಎಡ್ಡೆ ಆಂಡಪ್ಪ ಇಂಚ ಆಯ್ನ ಅಂದು ಖಂಡಿತ ನಿಕಲೆಗೆ ಆಪುಂಡು. ಜೀವನಡು ಏಪಲ ಬೊಕ್ಕೊಂಜಿ ದಿನ ಅನುಭವಿಸಾರೆ ಅವಕಾಶ ತಿಕ್ಕುಂಡು ಪಂಡ ನೇಗೋಸ್ಕರ ನಮ್ಮ ಅರೆಗೆ ಧನ್ಯವಾದ ಪನೋಡು. ಒಂದೊಂಜಿ ಏಪಲ ನೆನಪುಪ್ಪಡು ಆ ದೇವೆರು ನಮಕ್ ದಾದ ಬೋಡ ಅವೆನು ನೇರವಾದ ಕೊರ್ಪುಜೇರು ಅವೆನು ಪಡೆಯೋನರೆ ಸರಿಯಾಯಿನ ಮಾರ್ಗನ ಸೃಷ್ಟಿ ಮಲ್ಪುವೆರು. ನಮ್ಮ ಜೀವನಡು ದದಾಂಡಲ ಘಟನೆಲು ನಡತೊಂದಿತ್ತಂಡ ಐಕ್ ಪರೋಕ್ಷವಾಯಿನ ಕಾರಣ ಆ ದೇವೆರು. ಆ ಘಟನೆಗೆ ದದಾಂಡಲ ಕಾರಣ ಉಪ್ಪುಂಡೆ. ಇಷ್ಟ ಆಂಡತೆ ನಿಕಲೆಗೆ ಒಂದು ಮಾತ ಪನ್ಯ ಒಂಚೂರು ಧೈರ್ಯ ಬತ್ತುಜ ಒಂಚೂರು ಎನರ್ಜಿ ತಿಕ್ಕುಜ ಮನಸ್ಸಿಗೆ ದಾದನ ಒಂಜಿ ಖುಷಿ ಆಯ್ಜ ನಿಜವಾದ್ಲ ಏರಾಂಡಲ ಕಷ್ಟದ ದಿನಕುಲಿನ ಅನುಭವಿಸಾಂದಿತ್ತುಂಡ ಒಂದು ಮಾತ ಪಾತೆರ ಎನ್ ಪನ್ಯ ನಿಕಲೆಗೆ ಒಂಚೂರು ಎನರ್ಜಿ ಕೊರೋಣ ಅಂದೆ ಎನ್ನುವೆ. ಇದು ಸದ್ಯಗೂ ಟ್ಯೂಸ್ಡೇ ಏನ ಸ್ಲೋ ಮಾರ್ನಿಂಗ್ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಸದ್ಯಗಿತ್ತೆ ಮಾತ ಸ್ಲೋ ಅದೇ ಮಾತ ಬೇಲೆಲ್ಲ ನಡಪುನು ದಯಪಂಡ ಬಾಲೆ ಉಲ್ಲೈತೆ ಡೆಲಿವರಿ ಆಯ್ ಬೊಕ್ಕ ರೆಸ್ಟ್ ಮಾತ ಆದ ಏನ ಕೆಲಸ ಸ್ಲೋಲಿ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಏನ ಒಂಜಿ ಟೈಮ್ ಅಂದಿತ್ತು ಈ ಟೈಮಡ್ ಈ ಬೇಲೆ ಆವಡು ಈ ಟೈಮಡ್ ಈ ಬೇಲೆ ಆವಡು ಅಂದು ಅವು ಆವೊಂದೇ ಇತ್ತು ಜಪ್ಪಗೆ ಹಿಂಗೆ ಮಸ್ತ್ ಸ್ಟ್ರೆಸ್ ಆವೊಂದಿತ್ತು ಬೊಕ್ಕ ಎಂಕೆ ಒಂಜಿ ದಿನ ರಿಯಲೈಸ್ ಆಂಡಿ ಅಂದಾಯಿ ಇತ್ತು ಸ್ಟ್ರೆಸ್ ದೆತ್ತೊಂದುಲ್ಲೆ ಟೈಮ್ ಉಪ್ಪುನಗ ಮಲ್ಪುಗ ಇರಾಂಡಲ ನಾನು ಇದೇ ಸಮಯಗ ಆವಡೊಂದು ರಿಸ್ಟ್ರಿಕ್ಟ್ ಮಲ್ತೊಂದುಲ್ಲೆರ ಇಜ್ಜತ ಅಂತ ಇಂಕೊಂಜಿ ದಿನ ರಿಯಲೈಸ್ ಆಂಡ್ ಮೋಸ್ಟ್ ಆಫ್ ದ ಟೈಮ್ ಇನ್ನು 60-70% ಆಫ್ ದ ಟೈಮ್ ಬಾಲೆದೊಟ್ಟೆ ಉಪ್ಪುಂಡು ಬಾಕಿದ ಒರಿದಿನ ಟೈಮಡ್ ಐ ಜೆತ್ತದು ಉಪ್ಪುನಗ ಅಥವಾ ಗೊಬ್ಬೊಂದು ಉಪ್ಪುನಗ ಎಂಕೆ ತಾಪುಂಡು ಆತು ಬೇಲೆ ನ್ಯಾನಿತ್ತೆ ಮಲ್ತೊಂದುಲ್ಲೆ. ಓಕೆ ಅಂಚೆನೆ ಕದ್ರಿ ಜಾತ್ರೆ ನಡತೊಂದುಂಡು ಇನಿ ಜಾತ್ರೆದ ಏಳನೇ ದೀಪೋತ್ಸವದ ದಿನ ಇನಿ ಮಧ್ಯಾಹ್ನ ದೇವಸ್ಥಾನಡ್ ವನಸ್ ಮಾತ ಉಂಡು. ಬಟ್ ಯಾನಿನಿ ಪೋತುಜಿ ಮಧ್ಯಾಹ್ನ ದಾಯಪಂಡ ಬಾಲೆ ಜೆತ್ತುದುಪ್ಪುನ ಟೈಮ್ ಇನಿ ಇಲ್ಲಡ್ ಏರ್ಲ ಇಜ್ಜೆರಾವೆ ಆಯ್ನ್ ತೂವೊನರೆ ಐಗೋಸ್ಕರ ಯಾನ್ ಪೋವೊಂದಿಜ್ಜಿ ಈ ಮಧ್ಯಾಹ್ನದ ದೊಂಬುಗು ಬಾಲೆನ್ ಲೆತ್ತ ಪೋಪುನ ಸರಿಲಾತು ಬೊಕ ಇನಿ ಫುಲ್ ರಶ್ ಉಪ್ಪುಂಡಾವೆ. ಏಪಲ ಪ್ರತಿ ವರ್ಷಲ ಪೋನಾಗ ವನಸಾದು ಪಿರಬತಿ ಬೊಕ ಅನಿ ಹೋಲ್ ಡೇ ಇಂಕ್ ಬಾಜಲೆ ಆವೊಂದುಪ್ಪುಂಡು ಜ್ಯೂಸ್ ಪರ್ಕ ಸರಿ ನೀರು ಪರ್ಕ ಅಂದು ಆವೊಂದುಪ್ಪುಂಡು. ದೇವಸ್ಥಾನದ ವನಸಾದು ಬಂದಾಗ ಅಂಗಡಿಡ್ ಒಂಜಿ ಜ್ಯೂಸ್ ಬಾಟಲ್ ಪತ್ತೊಂದು ಬತ್ತದು ಪರೊಂದು ವ್ಯಾತು ಬಾಜೆಲ್ ಆಪುಂಡು. ದೊಂಬು ಬೊಕ್ಕ ಶೆಕೆ ಆ ಜನಕಲ್ನ ನಡುಟು ರಶ್ಶುಡುಂತು ಅತ್ತೆ ಬೆಗರು ಜಾಸ್ತಿಯೇ ಬೆಗರು ನಿನಿ ಈ ವರ್ಷ ಈ ಟೈಮಿಗೆ ಬಾಲೆಲ್ಲತ್ತ ಪೋಪುನ ಸರಿಯೇ ಇತ್ತು ಅಂಚಾದು ಪೋವೊಂದಿಜ್ಜಿ ಯಾನು. ಬಟ್ ಐ ಆಮ್ ಮಿಸ್ಸಿಂಗ್ ದಿಸ್ ಆ್ಯಕ್ಚುಲಿ ಪೋದಿತ್ತುಂಡ ವೀಡಿಯೋ ಮಲ್ತದ್ದು ನಿಕಲ್ನೊಟ್ಟು ಶೇರ್ ಮಲ್ತಿದ್ವಿ ದೂರ ಪೋಂಡಲ ಎಂಕ ಒಂಜಿ ವೀಡಿಯೋ ಮಲ್ತದ್ದು ನಿಕಲ್ನೊಟ್ಟು ಶೇರ್ ಮಲ್ತಿಜ್ಜಿನ ಸಮಾಧಾನನೇ ಇಜ್ಜಿ ಆ್ಯಸ್ ಅ ವ್ಲಾಗರ್ ದಿಸ್ ಇಸ್ ಮೈ ದಾದ ಪೇರು ಡ್ಯೂಟಿ ಅಂಚಾದ ಒಂದೊಂಜಿ ವೀಡಿಯೋ ಮಿಸ್ ಆಂಡ್ ಮಲ್ಲೆಜ್ಜಿ ನೆಕ್ಸ್ಟ್ ಇಯರ್ ಪೋಪೆ ಖಂಡಿತವಾದ್ಲ ಬಾಲೆ ಒಂತೆ ಮಲ್ಲಲ ಆದುಪ್ಪೆ ಅಂಚಾದು ಪೋನಾಗ ಅವೇನು ಶೇರ್ ಮಲ್ಪೆ. ಎಲ್ಲೇ ರಥೋತ್ಸವ ಪಿರ ರಿಮೈಂಡ್ ಮಲ್ತೊಂದುಲ್ಲೆ ರಥೋತ್ಸವ ಮಿಸ್ ಮಲ್ಪಂದೆ ಬಲೆ ಟಿ ವಿ ತೂಪುನೆಕ್ಲ ಡೈರೆಕ್ಟಾಗಿ ಬತ್ತೂಪುನೆಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು. ಆ ದೇವಸ್ಥಾನದ ವಾತಾವರಣ ರಥೋತ್ಸವನು ಒಂದೇನು ಮಾತ ಜೋಕ್ಲೆಗ್ ನಮ್ಮ ತೊಚ್ಪಾವುಡು ಇತ್ತೇನೆ ಬೊಕ್ಕ ಬೊಕ್ಕ ನಮ್ಮ ತೊಚ್ಪಾಯ್ಜಿಂಡ ಮಲ್ಲಾಯಿ ಬೊಕ್ಕ ಅಕ್ಕಲೆಗ್ಲ ಇಂಟ್ರೆಸ್ಟ್ ಉಪ್ಪುಜಿ ಮಲ್ಲಾಯಿ ಬೊಕ್ಕಲ ಇಂಟ್ರೆಸ್ಟ್ ಉಪ್ಪೋಡು ಪಂಡ ಒಂದೇಕ್ ಮಾತ ನಮ್ಮ ಐತೆ ಜೋಕುಲೇನು ಲೆತ್ತೊಂದು ಪೋಡು ಐ ನೋ ಮಸ್ತ್ ರಶ್ ಉಪ್ಪುಂಡು ಬಟ್ ಸ್ಟಿಲ್ ಆ ರಶ್ಡ್ಲ ಒಂದೇನು ಮಾತ ತೂಪುನ ಒಂಜಿ ಖುಷಿಯೇ ಬೇತೆ.
ಇತ್ತೆ ಸದ್ಯಗ್ ತೊಟ್ಟಿಲ್ಡೋರ ನಿಲ್ಕದ್ ಬತ್ತೆ ನಾ ಹಸ್ಬೆಂಡ್ ಆಫೀಸ್ ಪೋಪುನೇಡ್ ದುಂಬು ಆಫೀಸಿಗೆ ಪಿದಾಡ್ನಾಗ ಬೆಡ್ ಇತ್ತಿನ ಬಾಲೆನ್ ಕಂತದ್ದು ತೊಟ್ಟಿಲಿಗ್ ಮಲ್ ಪೇರು ದಾಯಪಂಡ ಲಕ್ಕುಂಡ ಬುಲ್ತುಂಡ ಪೂರ ಎಂಕೆ ನೋಡು ಅಂದ್ ಸೊ ಆತೆ ಇನ್ನಿತ ವಿಡಿಯೋ ಅಂತೆ ಡಿಫ್ರೆಂಟ್ ಆದ ಉಪ್ಪಾಡಂದು ಒಂಚೂರು ಮೋಟಿವೇಶನ್ ಕೊರಿಯೆ ಎಡ್ಡೆಂತಿನ ಪಾತೆರ ಪಂಡದು ನಿಕಲೆಗೆ ಎನರ್ಜಿ ಕೊರ್ಪುನ ಉದ್ದೇಶ ಆದಿತ್ತು ನಿನ್ನ ಇತ್ತೆ ಸದ್ಯಗೆ ನಾನು ಬ್ರೇಕ್ಫಾಸ್ಟ್ ಮಲ್ತೊಂದುಲ್ಲೆ ಇತ್ತೆ ಜಸ್ಟ್ ಒಂತೆ ಪೊರ್ತುಡು ಒಂಜಿ ಆಂಟಿ ಬರ್ಪೇರ್ತುಲೆ ತೊಟ್ಟಿಲ್ದಲ್ಪ ಆರೆ ಇತ್ತೆ ಸದ್ಯಕ್ಕೆ ಬಾಲೆಗೆ ಎಣ್ಣೆ ಪೂಜದು ಮಾತ ಮೀಪಾವನು 8 o'clock ಆಗ್ಬೋಕ ಇಂಚ ಒರಿಯೊರಿಯೇ ಬದ್ದು ಬಾಲೆನ್ ತೂಪೇರು ಸೊ ದ್ಯಾಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಇಷ್ಟ ಅನ್ನೋದೆನ್ವೆ ಲಾಟ್ಸ್ ಆಫ್ ಲವ್ ಬಾಯ್